ಶೇರ್ ಮಾಡಿ, ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. Halo guys, pure namaskar pure ಸ್ವಾಗತ ಅಂಚನೆ ಕುಷ್ಟಿ ಪ್ಲೇ ಅತ್ಯಂತ ಪ್ಲೇ guys. ಏನಿತ್ತಲ್ಲ ಆಗಿರ್ತದೆ ಮಾಡ್ತಿರೋಣ ಒಂದು ವೆರೈಟಿ ವಿಡಿಯೋ ಡೈಲಿ ವಿಡಿಯೋ ಅಂತ ನಿಕ್ಲೆ ಕ್ಲಿಯರ್ ಅದು ಬಂದ್ರೆ ನಾವು ಇನ್ನು ಜ್ಯೂಸ್ ಮಾಡ್ತಿರೋಣ ಅವಳ ವೈತ ಜ್ಯೂಸ್ ಪಂಡ ಬಾದಾಮ್ ಜ್ಯೂಸ್ ಮಾಡ್ತಿರೋಣ ಅಂಜನೆ 7 ರೂಪಾಯಿ ಕೊರ್ದು ಬಂಡ ಕಾಲಿ 10 ರೂಪಾಯಿ ಕೊರ್ದು ನಮ್ಮ ಬಾದಾಮ್ ಜ್ಯೂಸ್ ಮಾಡ್ತಿರೋಣ ಅವು ಆ ರೀತಿ ನಿಕ್ಲೆ ಪಂಡದೊರ್ಪ ಎನ್ನ ಕೈಟ್ ಒಂಜಿ ಆಚಿ ಕಂಪನಿದ ಬಾದಾಮ್ ಜ್ಯೂಸ್ ಮಾಡ್ನ ಪೊಡಿ ಉಂಡು ನಿಕ್ಕೆ ಕಾಲಿ 10 ರೂಪಾಯಿ ವರಪಣ ಇಜ್ಜ ನಮ್ಮ ಬಾದಾಮ್ ಜ್ಯೂಸ್ ಡೈರೆಕ್ಟ್ ದಪ್ಪಣ 20 ರೂಪಾಯಿ 30 ರೂಪಾಯಿ ಕೊರಡು ಆಂಡ ನಿಕ್ಕೆ ಕಾಲಿ 10 ರೂಪಾಯಿ ಅಂಚೆ ನಮ್ಮ ಜ್ಯೂಸ್ ಮಾಡ್ಪುಗ ಐಕೆ ದಾಯ್ತ ಒಂದು ಕೊಡು ಬಂಡ ಪೇರು ಜರ ಬೆಚ್ಚ ನೀರು ಕೊಡು ಬುಕ್ಕ ಸಕ್ಕರೆ ಬೋಡು ಆಗ ಈ ಪೊಡಿ ಬೋಡು ಒಂಜಿ ಗ್ಲಾಸ್ ಬೋಡು ಒಂಜಿ ಸ್ಪೂನ್ ಬೋಡು ಬಳೆ ನಮ್ಮ ಜ್ಯೂಸ್ ಮನ್ಪುಗ ವಾರಿತ್ರಿ ಟೇಸ್ಟ್ ಉಂಡು ತೂಕ ಏನವರ ಟೇಸ್ಟ್ ಮಂತೆ ಅಡಿಪೊಳಿ ಐತಿ ಅವಳ ಬೆಚ್ಚ ನೀರು ದಿಡಿದು ನಮ್ಮ ಇನ್ನು ಪೇರು ದಿಡಿದು ಜ್ಯೂಸ್ ಮನ್ಪುಗ ಬಳೆ ನಮ್ಮ ಡೈರೆಕ್ಟ್ ಬೋದು ಜ್ಯೂಸ್ ಮನ್ಪುಗ ಆಯ್ಕೆ ನಮ್ಗೆ ಪೇರು ಬೋಡು ಪೇರು ಉಂಡೆನ ಕೈಟ್ ಐದಕ್ಕೆ ನಮ್ಮ ಬಾದಾಮ್ ಜ್ಯೂಸ್ ಮನ್ಪುನ ಪೊಡಿ ಉಂಡು ಐದಕ್ಕೆ ಏನಡ ಗ್ಲಾಸ್ ಉಂಡು ಐದಕ್ಕೆ ಏನಡ ಸ್ಪೂನ್ ಉಂಡು ಗ್ಯಾಸ್ ಮಾಡ್ತೀನಿ ನಮ್ಮ ఒక ಟೇಸ್ಟ್ ಉಂಡ ಮಾತ್ರ నేను మిక్స్ మంత పర్క వారితే టేస్ట్ ఉండు ತುಕ ಗೈಸ್ ಬಲೆ ಗೈಸ್ ನಮ್ಮ ಜ್ಯೂಸ್ ಮನ್ಪುಗ ಪೂರ ರೆಡಿ ಬಂತೆ ಬಲೆ ಪೋದಮ ಸಿಂಪಲ್ ಆಯ್ನ ಬಾದಾಮ್ ಜ್ಯೂಸ್ ಮನ್ಪುಗ ಜ್ಯೂಸ್ ಮನ್ಪುಗ ಪೂರ ರೆಡಿ ಅಂಡ್ ಐಕು ನಮ್ಮ ಒಂಜಿ ಗ್ಲಾಸ್ ದಿನ್ನೊಡ್ಕ ಬೋಡೈನ ಸಕ್ಕರೆ ಪಾಡಕ ಏತ ಚೀಪೋಡ ಆತ ಸಕ್ಕರೆ ಪಾಡಕ ಐಡುದಕ ದಾಯ್ತ ಪಾಡಕ ಬಂಡ ನಮ್ಮ ಸಿಂಪಲ್ ಆಯ್ನ ಬಾದಾಮ್ ಡ್ರಿಂಕ್ ಮಿಕ್ಸ್ ಆಚಿ ಕಂಪನಿದ ಒಂಜಿ ಬ್ರ್ಯಾಂಡ್ ನಿಕ್ಕೆ ಕಾಲಿ 20 ರೂಪಾಯಿ ಆಡಕ ನೆ ಪೂರ ಪಾಡೋಡು ಪೊಡಿ ಪೂರ ಪಾಡೋಡು ಮಂಜಲ್ ಕಲರ್ ಕಾಲಿ 10 ರೂಪಾಯಿ ಕೊರಂಡ ಜ್ಯೂಸ್ ರೆಡಿ ಆಪುಂಡು ಸಕ್ಕರೆ ಅಂತ ಬೋಡು ಅವ ಸಕ್ಕರೆ ಅವರೇ ಇಲ್ಲ ಅಲ್ಪುಣತ ಇಟ್ಟು ಬರೆದುಂಡು ಕಾಲಿ 10 ರೂಪಾಯಿ ಪ್ರೀಮಿಯಂ ಕ್ವಾಲಿಟಿ ಬರೆದುಂಡು ಸರಿಯಾ ತುಳೆ ಒಂದು ಆಂಡ ನೆಟ್ಟು ನಿಂಜಿಂಡು ಐದು ಕೊಂಚ ಸ್ಪೂನು ನೆಕ್ಕಿಂಚದಿರೋಡು ಐದು ಕಣ ಮೈನ್ అయిన పేరు మైపుండు పేరు ఇజ్జండా బెచ్చ నీరు లాపుండు ఫుల్ మైపుగా ఏత్తుబోడు ఆత్ ఈ గ్లాస్ రేತು ಅಂತುಂಡು ಯಾರು ತುಲೆ ಐದಕ್ಕೆ ಮಿಕ್ಸ್ ಅನ್ಬೇಕು ಎಡ್ಡೆ ಮಿಕ್ಸ್ ಮಂತ್ನಡುಕ ಒಂಜಿ ಟೇಸ್ಟ್ ಮಂತುಕೋ ಆ ರೀತಿ ಉಂಟು ಬಂದು ಎಡ್ಡೆ ಮಿಕ್ಸ್ ಮಾಡ್ಬಿಡು ಸಕ್ಕರೆ ಆ ಪೊಡಿ ಪೂರ ಎಡ್ಡೆ ಮಿಕ್ಸ್ ಮಾಡ್ಬಿಡು ಮಿಕ್ಸ್ ಮಂತಾಂಡು ನಾನು ಟೇಸ್ಟ್ ಮಂತುಕೋ ಆ ರೀತಿ ಉಂಡು ಬಂಡದು ಸರಿಯ ತುಳಿ ಆ ರೀತಿ ಉಂಡು ಬಂಡದು ನಿಕಲೆ ನಮ್ಮ ಟೇಸ್ಟ್ ಮಂತುಕೋ ಆ ರೀತಿ ಉಂಡು ಬಂಡದು ಬಲೆ ಟೇಸ್ಟ್ ಮಾಡ್ಬೇಕಾ ಅಂಚೆ ನಮ್ಮ ಬಾದಾಮ್ ಜ್ಯೂಸ್ ರೆಡಿ ಅಂಡ್ ಟೇಸ್ಟ್ ಮಂತುಕೋ ಆ ರೀತಿ ಉಂಡು ಬಂಡದು ಎನ್ನ ಕೈಟುಂಡು ಬಾದಾಮ್ ಜ್ಯೂಸ್ ಎನ್ನ ಕೈಟುಂಡು ಎಡ್ಡೆ ಮಿಕ್ಸ್ ಮಂತ ನಾನು ಮಿಕ್ಸ್ ಮಂತ ಸಕ್ಕರೆ ಪೂರ ಕಲ್ದಾಡು ಅದಕ್ಕೆ ಸ್ಪೂನ್ ದೆಪ್ಪುಗ ಪರ್ದುಕೋ ಆ ರೀತಿ ಟೇಸ್ಟ್ ಉಂಡು ಬಂಡದು ಸೂಪರ್ ಅದು ನಿಂಗೆ ಇಷ್ಟ ಆದಂಡೆ ನಮ್ಮ ಅಂಗಡಿ ಅಂತ പറഞ്ഞ ಚೂರು ಮಾಲ್ಟ್ ರೀತಿ ಬರ್ಕೊಂಡು ಒಂದು ಬಾದಾಮ್ ಜ್ಯೂಸ್ ಸೂಪರ್ ಆದಂಡು ಗೈಸ್ ಅವಳ ನಿಕ್ಲೆ ಅವ್ರ ಟ್ರೈ ಮಾಡ್ಬಿಡ ಅಂಗಡಿ ಉಪ್ಪು ಕೆಲವು ಅಂಗಡಿ ಉಪ್ಪು ಆಚಿ ಕಂಪಿಂದ ಬಾದಾಮ್ ಡ್ರಿಂಕ್ ಮಾಡ್ಬಿಡ ಪೊಡಿ ದಿಪ್ಪುಡು ಎಡ ಸೂಪರ್ ಆದಂಡು ನಿಕ್ಲೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಮೆಂಟ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡಿ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ ಅವರ ಪೂರ ಎಗ್ಲಾ ಗುಡ್ ಬೈ ಅನ್ನೋದು ನಮ್ಮ ಕುಟ್ಟಿಯನ ವಿಡಿಯೋ ಇಂತ ಸೂಪರ್ ಆದಂಡು ಅವರ ಪೂರ ಎಗ್ಲಾ ಬೈ ಬೈ ಇದನ್ನ ಶೇರ್ ಮಾಡಿ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಕೆಂಪು ಬಟನ್ ಅನ್ನು ಒತ್ತಿ ಕೆಳಗಿನ ಗಂಟೆಯನ್ನ ಬಾರಿಸಿ